ಪೂರಕ್ಲೆಲ ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ನಿಕ್ಲು ನನ್ನಲ ಎನ್ನ ಚಾನೆಲ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಂಡ ಸಬ್ಸ್ಕ್ರೈಬ್ ಮಲ್ತ್ ಐತ ಬರಿಟಿತ್ತಿನ bell button all ಪಂದ್ ಪ್ರೆಸ್ ಮಲ್ಪುಲೆ. ಅಂಚನೆ ನಮ್ಮ ಫೇಸ್ಬುಕ್ ಪೇಜ್ನ್ಲ ಫಾಲೋ ಮಲ್ಪುಲೆ. ಮುಲ್ಪ ತೂಲೆ ಯಾನ್ ಮೀನ್ ಸಜ್ಜು ಮಲ್ತ್ದ್ ಐಕ್ ಮಧ್ಯ ಕಟ್ ಮಲ್ತ್ದ್ ಪೂರ ರೆಡಿ ದೀತೆ. ಉಂದು ಮೀನ್ ಓಪಂಡ ಮುಲ್ಪ ನೆಕ್ಕ್ ಸಿರಿಮಾಂಜಿಂದ್ ಪನ್ಪೆರ್. ತೂನಗ ಉಂದೊಂಜಿ ಮಾಂಜಿ ಟೈಪ್ ದಾನೆ ಉಂಡು ಆಂಡ ಉಂದು ಮಾಂಜಿ ಅತ್ತ್. ನಮ್ಮ ಉಡುಪಿ ಸೈಡ್ ಕುರ್ಚಿ ಮೀನ್ ತಿಕ್ಕುಂಡು ಐಟೇ ಒಂಜಿ ಮಲ್ಲ ಸೈಜ್ ಕುರ್ಚಿ ಉಂದು. ನೆಕ್ಕ್ ಯಾನ್ ತೂಲೆ ಒಂಜಿ ಪ್ಲೇಟ್ ಗ್ ಒಂಜಿ 4 ಚಮಚದಾತ್ ಕೆಂಪು ಮುಂಚಿದ ಪೊಡಿ ಐಕ್ 2 ಚಮಚ ಕಡಲೆ ಪೊಡಿ ಉಂದೆನ್ ಪಾಡಿಯೆ ತೂಲೆ. ಮುಂಚಿದ ಪೊಡಿ ಇಲ್ಲಲೆ ಮಲ್ತುನ ಐಕ್ 1 ಚಮಚ ಕೊತ್ತಂಬರಿದ ಪೊಡಿ, 3/4 ಚಮಚ ಮಂಜಲ್, 1 ಚಮಚ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, 2 ಚಮಚದಾತ್ ಉಪ್ಪು, ನಿಕ್ಲು ಉಪ್ಪು ನಿಕ್ಲ್ನ ಅನುಸಾರ ಪಾಡೊನೊಲಿ. ಮುಲ್ಪ ಬೊಕ ಯಾನ್ ಉಂದೆನ್ ಪುಳಿತ ನೀರುಡೆ ಕಲತೊಂದುಲ್ಲೆ. ನಿಕುಲು ಬೋಡಂಡ ಲಿಂಬೆದ ರಸಟ್ಲ ಕಲಪೊಲಿ. ಉಂದೆನ್ ಇತ್ತೆ ಶೋಕು ಬೆರವುಡು ನಮಕ್ ಗಟ್ಟಿ ಪೇಸ್ಟ್ ಮಲ್ಪರೆ ಬಲ್ಲಿ. ಉಂದೆನ್ ಒಂಜಿ ಹದ ತೆಳು ನಮ ಈ ಮುಂಚಿದ ಅರೆಪುನು ಕಲಪೊಡು. ಬೊಕ್ಕ ಉಂದೆನ್ ಮೀನುಗ್ ಮೊರೆಂಕದ್ ಒಂಜಿ 40 ನಿಮಿಷ ಬುಡೊಡು. ಮೀನು ಶೋಕು ಒಯ್ತೊಂಬುಂಡು. ಇತ್ತೆ ತೂಲೆ ಒರಿದಿನ ಪುಳಿತ ನೀರೆಲ್ಲ ಪಾಡ್ದ್ ಹದ ಮಲ್ತೊನ್ವೆ ಪೇಸ್ಟ್ನು. ನಿಕುಲು ಖಂಡಿತವರ ಇಂಚ ಮಲ್ಪಲೆ ಮಸ್ತ್ ಶೋಕು ಆಪುಂಡು ಮೀನ್ ಫ್ರೈ. ತೂಲೆ ನಮ್ಮ ಹದ ಈತ್. ಉಂದೆನ್ ಇತ್ತೆ ನಮ್ಮ ಮೀನುಗ್ ತಾಗವುಗ. ತೂಲೆ ಮೀನುಗ್ ನಮ್ಮ ಮಧ್ಯ ಮಧ್ಯ ಕಟ್ ಮಲ್ತದ ಅಲ್ಪ ಪೂರ ಇಂಚ ಮಸಾಲನ್ ಜಿಂಜವೊಡು. ಬೊಕ್ಕ ಒಂಜಿ ಐತ ಬಂಜಿದ ಉಲ ಇಂಚ ಮಧ್ಯಗ್ ಜಾಸ್ತಿ ಮಸಾಲ ಜಿಂಜವೊಡ್ಚಿ, ಚುಚೂರು ಜಿಂಜಲೆ. ಅವು ಮೀನ್ ಫ್ರೈ ಮಸ್ತ್ ಮಸಾಲ ಜಿಂಜಂಡ ಶೋಕು ಆಪುಜಿ. ಉಂದೆನ್ ಇತ್ತೆ ನಮ್ಮ ಪೂರಾ ಮೀನೆಲ್ಲ ಇಂಚನೆ ಶೋಕು ಬೆರದ್ ಮುಚ್ಚಲ ಮುಚ್ಚಿದ್ ಒಂಜಿ 40 ನಿಮಿಷ ಬುಡೊಡು. ನಿಕುಲು ಈ ಮೀನ್ ತಿಕ್ಕಂಡ ಖಂಡಿತ ಬುಡೊಡ್ಚಿ, ಮಸ್ತ್ ಶೋಕು ಆಪುಂಡು. ಮಾಂಜಿದ ಲಕ್ಕನೆ ಉಂಡು ತೂನಗ, ಆಂಡ ಉಂದು ಮಾಂಜಿ ಅತ್ತ್. ಫ್ರೈ ಅಂತೂ ಸೂಪರ್ ಆಪುಂಡು. ಇಂಚನೆ ಯಾನ್ ಒರಿದಿನ ಮೀನನ್ ಪೂರ ತೂಲೆ ಮಸಾಲ ತಾಗದ್ ದೀವೊನ್ವೆ. ಇತ್ತೆ ಉಂದೆನ್ ಅವೇ ಯಾನ್ ಪಾಲೆಡ್ ಪೂರ ಪಾಡ್ದ್ ಐಕ್ ಮುಚ್ಚಲ ಮುಚ್ಚಿದ್ 40 ನಿಮಿಷ ಬುಡ್ಪೆ. ನಿಕ್ಲೆಗ್ ಈ ಎನ್ನ ರೆಸಿಪಿ ಇಷ್ಟ ಆಂಡ ಆಯಿನಾತ್ ಜನಕ್ ಶೇರ್ ಮಲ್ಪುಲೆ, ನಮ್ಮ ತುಳು ಚಾನೆಲ್ಗ್ ಸಪೋರ್ಟ್ ಮಲ್ಪುಲೆ. ಒರಿದಿನ ಮಸಾಲನ್ಲ ಐಕ್ ಇಂಚ ಮೇಲೆಗ್ ತೂಲೆ ಪಾಡ್ದ್ ದೀಯೆ. ಬೊಕ್ಕ ಅವೆನ್ ಮುಚ್ಚಲ ಮುಚ್ಚಿದ್ ಬುಡ್ಕ 40 ನಿಮಿಷ ಆಕಿನ ನಮ ಉಂದೆನ್ ಫ್ರೈ ಮಲ್ಪುಗ. ತುಲೆ ತುಲ್ಪ 40 ನಿಮಿಷ ಆಂಡ್ ನಮ್ಮ ಮೀನು ಶೋಕು ಖಾರ ಉಪ್ಪು ಪೂರ ಒಯ್ತೊಂದುಂಡು. ಇತ್ತೆ ಒಂಜಿ ಪ್ಲೇಟ್ಗ್ ಯಾನ್ ಒಂತೆ ರವೆ ದೆತ್ತೊಂದೆ, ಸಣ್ಣ ರವೆ. ಐಕ್ ಒಂಜಿ ಅರ್ಧ ಚಮಚದಾತ್ ಉಪ್ಪು ಪಾಡ್ದ್ ಉಂದೆನ್ ಶೋಕು ಬೆರವೊಡು ಇಂಚ. ಉಂದು ರೆಡಿ ಮಲ್ತಿವೊನ್ಗ ಇಂಚಿಡ್ ಯಾನೊಂಜಿ ಪ್ಯಾನ್ಗ್ ತುಲೆ ಒಂತೆ ಎಣ್ಣೆ ಪಾಡ್ಯ. ನಿಗುಲು ಎಣ್ಣೆ ಕಮ್ಮಿ ಬೋಡಂಡ ಕಮ್ಮಿ ಎಣ್ಣೆ ಪಾಡ್ದ್ಲ ಫ್ರೈ ಮಲ್ಪೊಲಿ. ಯಾನೊಂತೆ ಒಂಜಿ 5 ಚಮಚದಾತ್ ಎಣ್ಣೆ ಪಾಡ್ದ್ ಬೆಚ್ಚಾವರೆ ದೀಯೆ. ಇತ್ತೆ ಮೀನ್ ದೆತ್ತೊಂಡೆ. ಉಂದು ನಮ್ಮ ಮೀನನ್ನು ಇಂಚ ರಡ್ಡ್ ಸೈಡ್ಲ ಶೋಕು ಮಸಾಲ ಕೋಟಿಂಗ್ ಮಲ್ತದ ಇಂಚ. ಐಕ್ ಬೊಕ್ಕ ರವಾನ್ ಪಾಡೊಡು. ಐಕ್ ತುಲೆ ಇಂಚ ರವನ ಮೇಲ್ಗ್ ಇಂಚ ಬಿರ್ಕೊಡು. ಬೊಕ್ಕ ರಡ್ಡ್ ಸೈಡ್ಲ ರವನ ಶೋಕು ಕೋಟಿಂಗ್ ಮಲ್ಪೊಡು. ಜಾಸ್ತಿ ರವೆ ಇತ್ತಂಡ ಅವೆನ್ ನಮ ಕುಡ್ತೊನೊಡು. ಜಾಸ್ತಿ ರವೆ ಇಪ್ಪರೆ ಬಲ್ಲಿ. ಇಂಚ ಕುಡ್ತುಂಡ ಅವು ಎಕ್ಸ್ಟ್ರಾ ರವೆ ಇತ್ತಂಡ ಪೂರ ತಾಲುಂಡು. ಇತ್ತೆ ನಮ ಒಂದಿನ ಎಣ್ಣೆಡ್ ಪಾಡ್ಗ. ತುಲೆ ಎಣ್ಣೆಲ ಕಾಯ್ದುಂಡು. ತಾರದೆಣ್ಣೆ ದೆತ್ತೊಂದೆ ಐಟ್ ಪಾಡ್ಯ. ತಾರದೆಣ್ಣೆದ ಒಂಜಿ ಮೀನ್ದ ಫ್ರೈ ನಿಕುಲು ತಿಂಡಡ ಖಂಡಿತ ಬುಡಯರು, ಮಸ್ತ್ ಶೋಕು ಆಪುಂಡು. ನನೊಂಜಿ ಮೀನುಗ್ಲ ಅಂಚನೆ ನಮ ಮೊರೆಂಕದ್ ದೀವೊಡು ಇಂಚ ರವಟ್. ಅವು ಮೀನು ಕಾಯಿಗಿನ ಉಂದು ಮೀನು ಪಾಡ್ಯರ ನಮಕ್ ಸುಲಭ ಆಪುಂಡು. ತುಲೆ ಇಂಚನೆ ಐಟ್ ಜಾಸ್ತಿ ಇತ್ತಿನ ರವನ ನಮ ಇಂಚ ಕುಡ್ತುದು ದೆತ್ತಿಂದಾಂಡ್. ತುಲೆ ಇಂಚಿಡ್ ಒಂಜಿ ಬೇವಿರೆ ಪಾಡಿ. ಅವು ಕಮ್ಮೆನನೆ ಮಸ್ತ್ ಶೋಕು ಆಪುಂಡು ಮೀನ್ದ ಫ್ರೈಗ್. ಇತ್ತೆ ಮೀನು ಒಂಜಿ ಸೈಡ್ ಕಾಯಿಂಡ್ ನನೊಂಜಿ ಸೈಡ್ ಕಾಯ್ಪುಗ ಮಗ್ತ್ ಪಾಡ್ಯೆ. ಗ್ಯಾಸ್ ಎಲ್ಲ ಮೀಡಿಯಂ ದೀವೊಡು, ಹೈ ಫ್ಲೇಮ್ ಬೊಡ್ಚಿ. ಇತ್ತೆ ನಮ್ಮ ತುಲೆ ಮೀನ್ದ ಫ್ರೈ ಶೋಕು ಕಾಯಿಂಡ್. ಐಟ್ ಜಾಸ್ತಿ ಎಣ್ಣೆ ಇತ್ತಿನ ಶೋಕು ಇಂಚ ಚೂರು ಅರ್ತದ್ ಒಂಜಿ ಬಾರದಿರೆಟ್ ಪಾಡಂಡ ತುಲೆ ವಾವ್ ಬಾರಿ ಒಂಜಿ ಶೋಕುದ ಮೀನ್ದ ಫ್ರೈ. ಕಮ್ಮೆನಲ ಅಂಚನೆ ಐಕ್ ನಮ್ಮ ಬೇವಿರೆ ಪಾಡ್ದವು ಮಸ್ತ್ ಎಡ್ಡೆ ಕಮ್ಮೆನ ಕೊರ್ಪುಂಡು ಮೀನ್ದ ಫ್ರೈಗ್. ನನೊಂಜಿ ಮೀನನ್ನು ನಮ ರೆಡಿ ಮಲ್ತಿವೊಂದು ಅವೆಲ್ಲ ಎಣ್ಣೆಗೆ ಬುಡ್ದು ರಡ್ಡ್ ಸೈಡೆಡ್ಲ ಶೋಕು ಕಾಯ್ತಂಡಾಂಡ್. ಒರಿದಿನ ಮೀನೆಲ್ಲ ಅಂಚನೆ ಕಾಯ್ತದ್ ದೀವೊಂಡಾಂಡ್. ತೂಲೆ ನಮ್ಮ ಸಿರಿ ಮಾಂಜಿದ ಫ್ರೈ ರೆಡಿ ಆಂಡ್. ನಿಕ್ಲೆಗ್ ಇಷ್ಟ ಆಂಡ್ ಇಂದ್ ಎನ್ನುವೆ. ಆಯಿನಾತ್ ಜನಕ ಶೇರ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಕಡೆ ಮುಟ ತೂಯಿನೈಕ್ ಮಸ್ತ್ ಧನ್ಯವಾದ.